ಗುಡ್ ಮಾರ್ನಿಂಗ್ ಮಾತೆರೆಗ್ಲ. ಇನಿ ಕಾಂಡೆ ಕಾಂಡೆ ಏತ್ ಜೋರು ಬರ್ಸತ್ಂಡ್. ಜೋರು ಬರ್ಸ ಬೈದ್ಂಡ್ ಇನಿ. ಜಾಲ್ ತುಂಬ ನೀರು ದಿಂಜಿದುಂಡು. ಇನಿಲ ಎಂಕ್ ಚಾಕ್ ಕಪ್ಪ ರೊಟ್ಟಿ ಆಂಡ ಇನಿ ಕಪ್ಪ ರೊಟ್ಟಿಗ್ ನುಪ್ಪು ಪೂರ ಪಾಡ್ದೆರ್ ಖಾಲಿ ತಾರಾಯಿ ಬೊಕ್ಕ ಉಂದು ಪಾಡ್ದಿನಿ ಅರಿ ಬೊಕ್ಕ ರುಚಿಗ್ ಬೋಡಾಯಿನಾತ್ ಉಪ್ಪು ಆಂಡಲ ಮಸ್ತ್ ಎಡ್ಡೆ ಆತುಂಡು. ತಾರಾಯಿ ಇಂಚ ಲತ್ತ್ ತಾರಾಯಿನ್ ಪಿರೆದ್ ಪಾಡ್ದೆ ಮಸ್ತ್ ಎಡ್ಡೆ ಆತುಂಡು ತೂಲೆ ತೋಜುಂಡತೆ. ಕಪ್ಪ ರೊಟ್ಟಿ ರೆಡಿ ಆಂಡ್ ತೂಲೆ. ಉಂದು ಒಂಜಿ ಚೂರ್ಲ ಅಂಚ ಕರಂಟುದಿಜಿ ಅಂಚ ಒಂಜಿ ಸೈಡ್ ಡ್ ಎನ್ನ ಓಡು ಒಂತೆ ಉಂದಾತುಂಡು ಅಂಚಾದ್ ಒಂಚೂರು ಒಂಚೂರು ಕಲರ್ ಚೇಂಜ್ ಆತುಂಡು ಆಂಡ ಕರಂಟುದಿಜಿ ಪೂರ ಎಡ್ಡೆ ಲಕುದುಂಡು. ನೆಕ್ಕ್ ಓಡು ದೋಸೆ ಉಪ್ಪು ದೋಸೆ ಕಪ್ಪ ರೊಟ್ಟಿ ಅಂಚ ಕೆಲವು ಪುದರ್ಡ್ ಲ ಲೆಪ್ಪುವೆರ್ ಮಸ್ತ್ ಎಡ್ಡೆ ಆತುಂಡು. ಇತ್ತೆ ರಡ್ಡ್ ಜಾಲಿಡ್ ರಡ್ಡ್ ಪಕ್ಕಿಲು ಬೈದ ದಿನೋಲ ಕಾಂಡೆ ನೆಕ್ಕುಲು ಬರ್ಪಿನಿ ದಾಯೆ ಗೊತ್ತುಂಡೆ ನಾಯಿಲೆಗ್ ನುಪ್ಪು ಪಾಡುವತೆ ನಮ ಆ ನುಪ್ಪು ತಿಂಡ್ರೆ ಬರ್ಪಿನಿ ಒರಿನ ನಾಯಿಲು ಬಟ್ಟಲ್ಡ್ ಬುಡ್ಪ ಅವೆನ್ ತಿಂಡ್ರೆಗಂದ್ ಡೈಲಿ ಕಾಂಡೆ ಬರ್ಪಿನಿ. ರಡ್ಡ್ ಉಲ್ಲ ಒಂಜಿ ಅತ್ತ್. ನುಪ್ಪು ಪೂರ ಪೆಜ್ಜಿದ್ ಬೊಕ್ಕ ಪೋಪ ಬೊಕ್ಕ ತಡಾಕಿನ ಇಪ್ಪುಜ ಬಟ್ಟಲ್ಡ್ ಇತ್ತಿನ ನುಪ್ಪು ತಿನ್ಪಿನಕುಲು. ಖುಷಿ ಆಪುಂಡು ತೂವರೆಗ್ ಪಿಟಿ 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 PT PT ಪಂದ್ ಬರ್ಪ. ತೂಲೆ ಎನ್ನ ಪುದೀನ ಗಿಡ ಜೂವಾಂಡ್. ಯಾನ್ ಮೂಲು ದಂಡೆಡ್ ದೀತಿನಿ ಕಿದೆತ ಐಟೆ. ಚ ದೆಂಬುಡು ದೀತಿಜಿ ನನ ಸರಿ ಜೂ ಆಯಿ ಬೊಕ್ಕ ದೆಂಬುಡು ದೀಪೆ ಪಂದ್. ಜೂ ಆತುಂಡ್ ಚಿಗುರು ಬೈದ್ಂಡ್. ಬಸಲೆಲ ಮರಟ್ ಪುಂಡಿ ಮೈತಿ ಬೊಕ್ಕ ಚೂರು ಉದ್ದ ಪೋತುಂಡು ತೂಲೆ ಒಂಚೂರು ಚಿಗುರುದುಂಡು. ಮರನಿ ಪೂರ ಕುರುಂಟು ಕಟುದಿತ್ತುಂಡು ಇಂಚಿನೆನ್ ಕುತ್ತುದು ಕಲೆತೆರ್ ಮಾಮಿ. ಕುರುಂಟು ಕಟುದು ನನ ಎಡ್ಡೆ ಆವಡ್ ಪಂದ್. ಬೊಕ್ಕ ಲತ್ತಂಡೆ ತೈಲ ಇತ್ತೆ ಒಂಚೂರು ಬೂರು ಪೋವೊಂದು ಬೈದ್ಂಡ್ ಒಂಜೊಂಜಿ ಪೂ ಪೋವೊಂದು ಬೈದ್ಂಡ್. ನವಿಲ್ ಮಾತ್ರ ದೀಪುಂಡ ಇಜ್ಜ ಗೊತ್ತಿಜ್ಜಿ. ತೂಲೆ ಅವ್ಲು ನವಿಲ್ ತೋಜುಂಡೆ ನಿಕಲೆಗ್. ಏತ್ ಉಲ್ಲ ನೆಟೆ ರಾಶಿ ನವಿಲ್ ಉಂಡು ಮಾತ್ರ. ಮುಲಿತ ಇಡೆಟ್ ಉಂಡು ಅಂಚ ತೋಜುಜ ದಾನೆ ಸರಿ ಗೊತ್ತಾಪುಜಿ ಎಂಕ್ ತೋಜುಂಡ ಇಜ್ಜ ಅಂದ್. ಯಾನ್ ಇನಿ ಕೈಪು ಪೂರ ಮಲ್ತಿಜಿ ಕೋಡೆದಾನೆ ಕೋರಿದ ರಸ ಇತ್ತುಂಡು ಇನಿ ಒಂತೆ ದಪ್ಪಲ ಆತುಂಡು ಅವು ಅಂಚಾದ್ ಕೈಪು ಮಲ್ತಿಜಿ ಪೀಸ್ ಪೂರ ಇಜ್ಜಿ ಆಂಡ ಕಲ್ಯೊಂದು ಬೈದುಂಡು ರಸ ಉಂಡು ಅಂಚಾದ್ ಮಧ್ಯಾಹ್ನದಲ ಕೈಪು ಬೊಡ್ಚಿ ಪಂದ್ ಕೈಪು ಮಲ್ದಿನಿ ಇಜ್ಜಿ ಯಾನ್ ಉಂದು ವೇಸ್ಟ್ ಆಪಿನ ಬೊಡ್ಚಿ ಪಂದ್. ಬೊಕ್ಕ ದಾದ ಗೊತ್ತುಂಡು ಎಂಕ್ ಹೋಮ್ ಟೂರ್ ಮಲ್ಪುಲೆ ಪಂದ್ಲ ಕಮೆಂಟ್ ಬೈದಿತ್ತುಂಡು. ಹೋಮ್ ಟೂರ್ ಇತ್ತೆ ಒಂಜಿ ಪಕ್ಕೊಡು ಮಲ್ಪುಜಿ ಯಾನ್ ದಾಯೆಗ್ ಪಂಡ ಎಂಕ್ ಒಂಜಿ ಕ್ಯಾಮ್ರಾ ಪತ್ತರೆಲ ಜನ ಬೋಡು. ಇತ್ತೆ ಏಪಲ ಏರ್ಲ ಇತ್ತೆರ್ಡ ಆಪುಂಡು ಏರ್ಲ ಇಜ್ಜೆರ್ಡ ಆಪುಜಿ ಅಂಚ ಇರ್ಲ ಉಲ್ಲೆರ ತೂದು ಎನ್ನ ಮಗೆ ಮಿನಿ ಬರ್ಪೆನ ತೂದು ಬೊಕ್ಕ ಮಲ್ಪೆ ಪಂದ್ ಉಲ್ಲೆ ಯಾನ್. ಇಜ್ಜಿಂಡ ಮೆರ್ಡ ಪನೊಡು ಅರೆಗ್ಲ ಒಂಜಿ ಸಂಡೇ ರಜೆ ಇಪ್ಪುನು ಪುರ್ಸೊತ್ತು ಆಪುಜಿ ಬೇತೆ ಪೂರ ಬೇಲೆ ಇಪ್ಪುಂಡು. ತೂಪೆ ಹೋಮ್ ಟೂರ್ ಮಲ್ಪುವೆ ಯಾನ್ ಆಂಡ ಒಂತೆ ದಿನ ತಾಗುವ ಆತೆ. ಟೈಮ್ ಇತ್ತುಂಡ ಏರ್ಲ ಮೊಬೈಲ್ ಪತ್ತರೆ ಜನ ಇತ್ತೆರ್ಡ ಹೋಮ್ ಟೂರ್ ಮಲ್ಪುವೆ ಖಂಡಿತ. ಬೊಕ ಹೋಮ್ ಟೂರ್ ದಾಲ ಸ್ಪೆಷಲ್ ಇಜ್ಜಿ ಊರ್ದ ಗೊತ್ತುಂಟು ಊರ್ದ ಇಲ್ಲ್ ಪೂರ ಎಂಚ ಇಪ್ಪುಂಡು ಅಂಚನೆ ಉಂಡು ದಾಲ ಪೊಸತ್ ಇತ್ತೆದ ಸ್ಟೈಲ್ ದ ಪೂರ ಇಲ್ಲತ್ತ್ ದುಂಬುದನ್ನೆ ಓಲ್ಡ್. ಹೋಮ್ ಟೂರ್ ಮಲ್ಪುವೆ. ಸುಮಾರು ದಿನೊಡ್ದಿಂಚಿ ಬಯ್ಯ ಬಯ್ಯ ಆನಗ ಬರ್ಸ ಬೊಕ ರಾತ್ರೆ ಇಡೀ ಬರ್ಸ ಇಪ್ಪುಂಡು ಮನದಾನಿ ಕಾಂಡೆಲ ಒಂತೆ ಒಂತೆ ಬರೊಂದಿಪ್ಪುಂಡು ಇನಿಲ ತೂಲೆ ಮುಗಾಲ್ ಉಂಡು ಬರ್ಸ ಬರ್ಪಿಲಕ್ಕನೆ ಅಂದಾಜಿ ಉಂಡು ಬರ್ಸ ಬರ್ರೆಲ ಯಾವು ಇನಿಲ ದಿನೋಲ ಅಂಚನೆ ಕಾಂಡೆ ಒಂತೆ ದೆಂಬಿ ಇಪ್ಪುಂಡು ಹದೋಟು ಐಡ್ದ್ ಬೊಕ್ಕ ಬರ್ಸ ಸುರು ಆಪುಂಡು. ಇನಿಲ ಒಂಜಿ ಅಂಚನೆ ಉಂಡು ಕ್ಲೈಮೇಟ್ ತೂವೊಡು ಇನಿಲ ಬರ್ಸ ಬರ್ಪುಂಡ ಏನಂದ್. ಬರ್ಸ ಬತ್ತಿನ ಮಾತ್ರ ಎಡ್ಡೆ ಗಿಡೊಕುಲೆ ಪೂರ ನೀರ್ ಪಾಡೊಡುಂದಿಜ್ಜಿ ಎಂಕಲ ಒಂತೆ ಬಸಲೆ ತರಕಾರಿ ಪೂರ ಮಲ್ದಿನಕ್ಕೆ ಇಜ್ಜಿಂಡ ದಿನೋಲ ನೀರ್ ಪಾಡೊಡಿತ್ತುಂಡು ಇತ್ತೆ ಅವು ಒಂಜಿ ಕೆಲಸ ಇಜ್ಜಿ. ತೂವೊಡು ಇನಿಲ ಬರ್ಪಿನಕ ಇತ್ತನೆ ಎಲ್ಲೆ ಅವು ಕೆಲಸ ಕಮ್ಮಿ ಅದ ಕೆಲಸ ಕಮ್ಮಿ ಆಂಡ ಎಂಕ್ ಕುಡಂತೆ ಬೇಜಾರಾಪುಂಡು ಇನಾಂಡ ಕೆಲಸ ಇತ್ತಿನ ಟೈಮ್ ಪಾಸ್ ಆಪುಂಡು ಎಡ್ಡೆ ಅಂಚ ಬರ್ಸ ಬೊಡ್ಚಿಂದ್ ಬರ್ಸ ಬತ್ತುಂಡಲ ಇತ್ತೆ ಬರ್ಸದ ಸೀಸನ್ಗೆ ಬರ್ಸ ಬತ್ತುಂಡ ಎಡ್ಡೆ ಬೇತೆ ಸೀಸನ್ ಬತ್ತುಂಡ ಎಡ್ಡೆಲ ಅತ್ತ್ ಎಡ್ಡೆ ಆಪುಜಿ ಅಂಚ ತೂವೊಡು ಇನಿತ ಬರ್ಸ ಎಂಚ ಅಂದ್. ಇತ್ತೆ ಯಾನ್ ಪೋಪಿನಿ ಬೆಂದಿರ್ತು ಪಾಡ್ರೆ ತೂಲೆ ಪೂರ ಐಟಮ್ ಟ್ರೇಟ್ ಒಣಸ್ ಎಂಚ ಕೊನ್ಪೆರ್ ಅಂಚ ಕೊನ್ಪಿನಿ ಮಾಮಿ ಪೂರ ಪೆಜ್ಜಿದ್ ದೀತಿನಿ ಐಟೆ ಐಟೆ ಬೆಂದಿರ್ತು ಪಾಡ್ಲ ಪನೊಂದುಲ್ಲೆರ್ ಕೇನೊಡು ಆಪುಂಡತೆ ಮಾಮಿ ಪನ್ಯ ಮಾಮಿನೊಟ್ಟಿಗೆ ಪನ ಅಂಚ ಬೆಂದಿರ್ತು ಪಾಡ್ರೆಗ್ ಪೋವೊಂದುಲ್ಲೆ ಬೊಕ್ಕ ದಾದ ಗೊತ್ತುಂಡೆ ಎದ್ದು ಯಾನ್ ಏಪಲ ಇತ್ತೆ ನಿಕುಲು ಮಿಸ್ ಮಲ್ದರ್ ಒಂಜಿ ಎನ್ನ ಅಕ್ಕನ ಮಾಮಿ ಉಲ್ಲೆರ್ ಆರ್ಲ ಇತ್ತೆರ್ ಎಂಕುಲು ದುಂಬು ಒಟ್ಟುಗು ಆರ್ನೊಟ್ಟು ಮಸ್ತ್ ಎನ್ನ ಮಸ್ತಿ ಮಜಾಕ್ ಮಸ್ತ್ ಆವೊಂದಿತ್ತುಂಡು ಇತ್ತೆ ಕುಡ ರಿಟರ್ನ್ ಬೈದೆರ್ ಎನ್ನ ಅಕ್ಕನೊಟ್ಟು ಉಲ್ಲೆರ್ ಯಾನ್ ವಿಡಿಯೋ ಮಲ್ಪುನ ಏಪಲ ಆರ್ ಎಂಕಲ್ನೊಟ್ಟು ಇತ್ತಿಜೆರ್ ಅಂಚಾದ್ ಆರ್ ಊರುಡು ಇತ್ತೆರ್ ಒಂಜಿ ಸಮಯ ಬೊಕ ಮಲ್ಲ ಮಗನವ್ಲು ಇತ್ತೆರ್ ನಿಕುಲು ತೂತುಜೆರ್ ಏಪಾಂಡಲ ಆರ್ ತಿಕ್ಕುಂಡ ನಿಕ್ಲೆ ನೊಟ್ಟು ಶೇರ್ ಮಲ್ಪ ವಿಡಿಯೋ ಮಸ್ತ್ ಎಂಕಲ ಗಮ್ಮತ್ ಆವೊಂದಿತ್ತುಂಡು ಇತ್ತೆ ಯಾನ್ ಎನ್ನ ಮಾಮಿನೊಟ್ಟು ಉಲ್ಲೆ ಬೆಂದುರ್ತು ಪಾಡೊನುವೆ ತೂ ಪಾಡ್ದ್ ಬೊಕ್ಕ ಪಾತೆರ ನಿಕಲ್ನೊಟ್ಟು. ತೂ ಪಾಡ್ದಣ್ಣ ಒಂತೆ ಕಣಕ್ ದಿಕ್ಕಂದು ಜಿಂಜಿದ್ ಪೋತುಂಡು ಪುಗೆ ಕರ್ಲು ಲೆಕ್ಕಲ ತೋಜುಜಿ ಪುಗೆ ತುಲೆ ತೂ ಅರ್ಲುಂಡು ಬಚಾವು ಜಿನ್ನ ಕಣ್ಣು ಪೂರ ಉರಿಯ ಉಂಡು. ಒಂದು ವಿಡಿಯೋ ನಿಕಲೆ ಇಷ್ಟ ಆಂಡ ಒಂಜಿ ಲೈಕ್ ಮಲ್ಪುಲೆ ಕಮೆಂಟ್ ಮಲ್ಪುಲೆ ಶೇರ್ ಮಲ್ಪುಲೆ ಏರ್ ಸಬ್ಸ್ಕ್ರೈಬ್ ಮಲ್ಪಂದೆ ತೂವೊಂದುಲ್ಲರ ಅಗುಲು ಸಬ್ಸ್ಕ್ರೈಬ್ ಮಲ್ಪುಲೆ. Okay bye.